Hey guys, welcome back to my YouTube channel Shravi Vlogs. ಎಂಚೊಲ್ಲಾರ್ ಮಾತೆರ್ಲ ಎಂಕುಲು ಇತ್ತೆ ಎಂಕಲ್ನ ಊರ್ದ ನೆಟ್ಟಣಿಗೆ ಮಾತೋಬರ ಮಾಲಿಂಗೇಶ್ವರ ದೇವಸ್ಥಾನ ಪಿದಾಡ್ದ. ಇನಿ ಶನಿವಾರ ಅಂಚ ಒಂದು ಪೂಜೆ ಪೂರ ಉಂಡಲ್ಪ ಅಂಚ ಇತ್ತೆ ಪಿದಾಡ್ದ. ಎನ್ನ ರೆಡಿ ಆದಾಂಡ್, ಅಮ್ಮಲ ಪಪ್ಪಲ ರೆಡಿ ಆವೊಂದುಲ್ಲೆರ್. ನಿಕ್ಲೆಗ್ಲ ತೋಜಾವ ನಮ್ಮ ಊರ್ದ ದೇವಸ್ಥಾನ ಇಂಚ ಉಂಡು ಬಂದು. ಬರ್ಸ ಬರೊಂದುಂಡು ಅಂಡಲ ಪಿದಾಡ್ದ. ಸರಿ ಅಂಚನ ಬೊಕ್ಕ. ಇತ್ತೆ ನಮ್ಮ ದೇವಸ್ಥಾನಗ್ ಬೈದ. ಈ ದೇವಸ್ಥಾನ ಒಲ್ಪ ಇಪ್ಪುನುಂದು ಒಲ್ಪದ ಅಡ್ರೆಸ್ ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡುವೆ. ದೇವಸ್ಥಾನದ ಇಲ್ಲಾಗ ಬತ್ತ ಇತ್ತೆ. ಪೂಜೆ ಪೂರ ಪೊರ್ಲುಡ್ ತಿಕ್ಕಂಡು, ಮಸ್ತ್ ಜನಲ ಇತ್ತೇರು. ಪೂಜೆ ಅನಾಗ ವೀಡಿಯೋ ಮಂತರ ಆಯ್ಜಿ ಎಂಕ್. ಅಂಚ ಬೊಕ್ಕ ದೇವಸ್ಥಾನದ ಪೂರ ವೀಡಿಯೋ ಮಂತದ ಐನ್ ನಿಕ್ಲೆಡಲ ಶೇರ್ ಮನ್ಪುವೆ. ನಿಕುಲ್ಲ ಈ ಊರ್ದಂಚಿ ಬತ್ತಂಡ ಬಲೆ ನಮ್ಮ ದೇವಸ್ಥಾನಗ್. ಜೋರು ಬರ್ಸಲ ಇತ್ತು, ಇತ್ತೆ ಒಂಚೂರು ಕಮ್ಮಿ ಆಗಿದೆ ಬರ್ತದೆ, ಬನ್ನಾಗ ಇತ್ತಿಲ್ಲ ಅಂಚ. ಓಕೆ, ಅಂಚನ ಬುಕ್ಕ ತಿಕ್ಕುವೆ ನಿಕ್ಲೆಗ್. ಹೇ ಗಾಯ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ಕೋಡೆ ಬ್ಲಾಗ್ ಕಂಟಿನ್ಯೂ ಮಂತರ ಆಯ್ಜಿ, ಅಂಚ ಇನಿ ಸಂಡೇ ಕಂಟಿನ್ಯೂ ಮಂತದೊಲ್ಲೆ. ಇತ್ತೆ ಎಂಕುಲು ಎಂಕಲ್ನ ತೋಟದಲ್ಪ ಒಂಜಿ ತೋಡುಂಡು, ಮಲ್ಲ ತೋಡು, ಅಡೆ ಪೋವೊಡು ಉಂದುಲ್ಲ. ಅಂಚ ಅಮ್ಮಲ ಬರ್ಪೆರೆ ನೊಟ್ಟಿಗೆ. ಬರ್ಸ ಪನಿ ಪನಿ ಬರೊಂದುಂಡು, ಆಡಲ ಪೋಯಿಂದು ತೂಕ ಏತ್ ನೀರುಂಡು ಗೊತ್ತಿಜ್ಜಿ. ಇಂದು ನಮ್ಮ ಇಲ್ಲದ ಉಗ್ಗೆಲು, ಏತೆಲ್ಲ ನೀರು ಫುಲ್ ಉಂಡು, ಫುಲ್ ಇಜ್ಜಿ ಅರ್ಧ. ಇತ್ತೆ ಪೋಂದುಲ್ಲ. ಪೋಂದುಲ್ಲ ತೋಟಡೆ. ಒಂದು ತೋಟದ ನಡುಟೆ ಪೋಂದುಲ್ಲ. ದೆಲ್ಯ ಸಂಕ ಒಂದು ಪೂರ ಏಪ ಕಟ್ಟಿದ್ನಿ. ಎಟ್ಟೊಂತೆ ನೀರು ಇಪ್ಪುನು. ಒಂಜಿ ಮಲ್ಲ ಸಂಕೊಂಡು ಅವು ಇಟ್ಟೆ ತುಂಡು ಗೊತ್ತಿಜ್ಜಿ. ಅಲ್ಪ ತೋಜುನೆ ಎಂಕಲ್ನ ತೋಟ. ಹ್ಮ್ they ಅಲ್ಪ ತೋಜೊಂದುಂಡ ತೋಡು. ತೂನಗನೇ ಪೋಡಿ ಅಪ್ಪುನು. ಯಪ್ಪ, ತಲೆ ತಿರ್ಕೊಂಡು ತೂನಗ. ಆ ಅಂಚಿ ಪೋಡ್ಚಿ. ಓ ಆ ಏತು ನೀರು. ಒರಾರ ಈ ಸಂಕದ ಮಿತ್ತಲ ಹೋಗ್ನು. ಎಲ್ಲಿಯ ಮಟ್ಟದ ಸುದೆ ಎಂದೇ ಪನೊಲಿ. ಸುದೇನೆ ಅತ್ತ ನಡುಟು ಒಂದು ಸುದು ದೆಪ್ಪ ಅಪಗ ಸರಿ ಗೊತ್ತದೆ. ತೂನಗನೆ ಪೋಳಿ ಅಪ್ಪುನು ಓಲೆ ಉಂಟು ನೀರು. ಒರೊರ ನೆತ್ತ ಮಿತ್ತಲ ಪೋಪುನ ಅದ. ಮಿತ್ತು ಹೋಗ್ತದೆ ನಾನು ತೋಡೆ. ಇತ್ತೆ ಒಂಚೂರು ಬರ್ಸ ಕಮ್ಮಿ ಆಯ್ತು, ನೀರು ಕಮ್ಮಿ ಆಗ್ತದೆ. ಕೆಂಪು ಕೆಂಪು ನೀರು. ಬೈಲು ಬೂರ್ನ ಓಡುತ್ತೆ ನಾನು. ನೆಟೆ ಬೂರಿ ಅನ್ನಂಡ ಪೆರಡಲ್ಲಿ ಸುದೇಟು ನೀನು ಅನ್ಪೈತಿ ಅಪ್ಪ ಬೂರ್ಬಾನ. ಹಾಂ, ಏರ್ನ. ನಮ್ಮ ತೋಡುಲ ಇಡೆಗೆ ಬತ್ತು ಸೇರುನಿ. ಏತು ತೋಡು ಸೇರುಂಡು ಮುಲ್ಪಡ್ದು. ಅಕಲ್ನ ತೋಟ ಪೂರ ಮುರ್ಕುದ್ವಾ? ಅಕಲ್ನ ತೋಟ ಪೂರ ಮುರ್ಕುಂಡ. ಓ ಹೋಗು. ಆನಿ ಕರಿ ಸರ್ತಿ ಆತ ಏರ್ ಏರೋ ಪೇಜ್ ಅಂದಿತ್ತು. ಹಾಂ, ಪೇಜ್ ಪುನಾಕ್ಲು ಪೂರ ಉಂತು ಬೇರೆ ತಮ್ಮ. ಹಾಂ, ತಾರೈ ತಾರೈ ಕುಡೊಂಚಿ ರಡ್ನೇತ ತಾರೈ ನಮ್ಮ ಬರ್ತನೆ. ಇದಕ್ಕ ಬಾಟ್ಲಿಲ್ಲ ಉಂಡು. ತಾರೆ. ಆನಿ ಮೆಕ್ಕಲ್ನ ತೋಟಲ ಮುರ್ಕದಿತ್ತು ನಾನತ ಮಾಷ್ನಕಲ್ನ ಆನಿ ಸರ್ತಿದಾಯ್ತು ಬಾರೆ ದಂಡ ಪೂರ ತೋಟ ಮುರ್ಕುದಿಪ್ಪು ಕೋಡೆ. ಆ ತೋಟ, ಆ ತೋಟ ಮುರ್ಕುದಿಪ್ಪು ಕೋಡೆ, ಗ್ಯಾರಂಟಿ. ಕೆಂಪು ಕೆಂಪು ನೀರುಲ್ಲ ಎಂಚ ಉಂಡು ಕೆಂಪು ಕೆಂಪು ನೀರು. ಈ ನೀರು ತೂನಗನೆ ಇಂಕ್ ಪೋಡಿಗೆ ಆಪುನೆ. ಇಂಚಿನ ನೀರು ತೂನಗನೆ ಪೋಡಿಗೆ ಆಪುನೆ. ಅವಳು ಇದಾಡೊಂದಿಲ್ಲ ಇಲ್ಲಾಡೆ ಮಸ್ತ್ ಬೇಲೆ ಉಂಡಿಗೆ. ಅಂಚ ನೆಕ್ಸ್ಟ್ ಟೈಮ್ ಏಪಳ್ಳ ಬರ್ಸ ಇಜ್ಜಂದೆ ಅಪ್ಪನಾಗ ಬರ್ತ ಕಿತ್ತು ಪೂರ ಜಪ್ಪೆರ ಅಪ್ಪನೆ. ಇಲ್ಲಿ ಪುನಗ ಯಾನ್ ಬೊಕ ಒಂಜಿ ಅಕ್ಕ ಪೂರ ನೆಟೆ ಸರ್ತಿ ಮೀನ್ ಬ ಮೀನ್ ಪತ್ತೆರೆ ಬೈದ ಕುಂಟರ್ದೇರೆ ಪೂರ ನೆಟ್ಟೆನೆ ಬರೋದಿಪ್ಪುನೆ. ಅಪ್ಪಗ ಪೂರ ಗಮ್ಮತ್ ಆಗುಂಟು. ಅಪ್ಪಗ ಈತ ನೀರಿಪ್ಪುಜಿ, ಒಂತೆ ನೀರಿಪ್ಪುನ. ಅಂಚ ಅಂಚ ಬರ್ಸ ಇಜ್ಜಂದ ಟೈಮ್ ಇಡು ಮರಿಯಾಲ ಅರೆಗಾಲಾಡು ಮಿನಿ ಬರ್ತೆ, ನಿಕ್ಲೆಗ್ಲ ತೋಜಾವೆ ಅಪ್ಪಗ. ಇದು ನಮ್ಮ ತೋಟದ ಅಲ್ಪದ ತೋಡು ಸೇರು ನೆನಕುಂದೆ. ಒಂದು ನಮ್ಮ ತೋಟದ ಸಂಗಮ. ಕಲರ್ ಕಲರ್ ಚೇಂಜ್ ಉಂಡತೆ. ಮುಲ್ಪ ಒಂತೆ ಕಲರ್ ಚೇಂಜ್, ಅಲ್ಪ ಅಲ್ಪ ಒಂಚೂರು. ಮಲ್ಲ ರೋಡತ. ಇದು ಸಂಗಮ ಇದು ಅದು. ಸಂಗಮ. ಅಲ್ಲ, ಈ ಸಂಗಮ ಇದು ತೋಡು. ತೋಡು. ಆ ತೋಡು. ಸಂಗಮ. ಸಂಗಮ ಹಾಕುನು. ತೋಡು ಸಂಗಮ. ಕಲರ್ ಚೇಂಜ್ ಉಂಡು. ಈ ಕಲರ್ ಚೇಂಜ್, ಆ ಕಲರ್ ಚೇಂಜ್, ಆ ಬೆಲ್ಪ ತೋಡು. ಸತ್ತು ಮನ್ಪಾಯಿನಿತ್ತೆ ಈ ಸಲ ಒಂದು ಬ್ರಿಡ್ಜ್ ಉಂಡು. ಎಂಕುಲು ಇತ್ತೆ ಬತ್ತ ತೋಡುದಲ್ಪಡ್ದು. ಅಂಚ ಈ ವಿಡಿಯೋನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಅಣ್ಣ ದಾದ ಮನ್ಪೊಡು ಗೊತ್ತುಂಡಾತ? ಲೈಕ್ ಮನ್ಪೊಡು, ಶೇರ್ ಮನ್ಪೊಡು, ಸಬ್ಸ್ಕ್ರೈಬ್ ಮನ್ಪೊಡು. ಓಕೆ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಬಾಯ್.